ಇನಿ ಆನ್ ಮಲ್ಪುನ ರೆಸಿಪಿ ನಮ್ಮ ಊರ್ದ ಸ್ಟೈಲ್ದ ಗ್ರೀನ್ ಚಿಕನ್ ಘೀ ರೋಸ್ಟ್ದ ರೆಸಿಪಿ ಮ್ಯಾಂಗ್ಳೂರ್ದ ಸಿಗ್ನೇಚರ್ ಡಿಶ್ ಘೀ ರೋಸ್ಟ್ ಇಂದ ಪನೋಲಿ ನಮ್ಮ ಮಾತ ರೆಡ್ ಮಸಾಲಾದ ಘೀ ರೋಸ್ಟ್ ಮಸ್ತ್ ಸರ್ತಿ ತಿಂತ ಅಂಡ ಒಂದು ಗ್ರೀನ್ ಚಿಕನ್ ಘೀ ರೋಸ್ಟ್ ರೆಸಿಪಿ ಮಸ್ತ್ ಡಿಫರೆಂಟ್ ಉಂಡು ಬೊಕ ಮಸ್ತ್ ಟೇಸ್ಟಿ ಉಂಡು ಅಂಚ ನಿಕ್ಲೆಗ್ದೆಲ್ಲ ಡಿಫರೆಂಟ್ ಟ್ರೈ ಮಲ್ಪರ್ ಎತ್ತನ ನಿಕ್ಲೆಗ್ ಈ ರೆಸಿಪಿನ್ ಟ್ರೈ ಮಲ್ಪೊಲಿ ಸುರುಕ್ಕು ನಮ್ಮ ನೆಕ್ಕು ಒಂದೆ ಕೊಂಜಿ ಮಸಾಲಾ ಪೇಸ್ಟ್ ರೆಡಿ ಮಲ್ಪುಗ ಒಂಜಿ ಕಟ್ಟದಾತಿಯಾನ್ ಕೊತ್ತಂಬರಿ ಸೊಪ್ಪು ದೆತ್ತೊಂದೆ ಮುಲ್ಪ ಒಂತೆ ಪಾಲಕ್ ಸೊಪ್ಪುಲ ದೆತ್ತೊಂದೆ ಯಾನ್ ಮುಲ್ಪ ಬೆಚ್ಚ ನೀರಿಗೆ ಪಾರ್ದಿತ್ತೆ ಯಾನ್ 2 ನಿಮಿಷ ಒಂದೇನ ಬೊಕ್ಕ ನೆಕ್ ಪಾಡುವೆ ನಿಕಲ್ಡ ಇತ್ತಂಡ ಪಾಲಕ್ ಪಾಡೋಲಿ ಇಜಿಂಡ ಮಲ್ಲೆಚ್ಚಿ ಕೊತ್ತಂಬರಿ ಸೊಪ್ಪುಡ್ದು ಒಂತೆ ಕಮ್ಮಿ ಪುದೀನ ಸೊಪ್ಪು ದೆತ್ತೊಂದೆ ಮುಂಚಿ ಪಾಡುವೆ ಯಾನೊಂತೆ ಯಾನ್ ಮಸ್ತ್ ಕಮ್ಮಿ ಮುಂಚಿ ಪಾಡೊಂದುಲ್ಲ ಎನ್ನ ಜೋಕುಲ್ ಖಾರ ತಿನ್ಪುಜೇರಿಂದು ನಿಕ್ಲಿಗ್ ಖಾರ ಬೋಡಿತ್ತಂಡ ಆಚೆರ್ದು ಎನ್ಮ ಮುಂಚಿ ಪಾಡೋಲಿ ನನ್ನ ಯಾನ್ ಎನ್ಮೋಡ್ದು 10 ಬೆಳ್ಳುಳ್ಳಿದ ಎಸಲ್ ಪಾಡುವೆ ಒಂದು ಮಾತ ಮೆಜರ್ಮೆಂಟ್ಸ್ 3/4 ಕಿಲೋ ಚಿಕನ್ದ ಲೆಕ್ಕೊಡು ಪನೊಂದುಲ್ಲ ಯಾನ ಒಂಜರೆ ಇಂಚಿದಾತು ಶುಂಠಿ ದೆತ್ತೊಂದೆ ಗ್ರೇವಿ ನನೊಂತೆ ಕ್ರೀಮಿ ಮಲ್ಪರೆಂದು ಯಾನೊಂತೆ ಕ್ಯಾಶ್ಯೂಸ್ ಮುಲ್ಪ ಪಾಡೊಂದುಲ್ಲೆ ಒಂದು ಕಂಪ್ಲೀಟ್ಲಿ ಆಪ್ಷನಲ್ ಪಾಡೊಂಡ ಪಾಡೋಲಿ ಇಜಿಂಡ ಮಲ್ಲೆಜಿ ಅಂಡ ಪಾಡ್ಯರಡ ಒಂತೆ ಕ್ರೀಮಿ ಆಪುಂಡು ಗ್ರೇವಿ ನನ್ನ ಒಂಜಿ ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿ ಪಾಡುವೆ ಯೂಸ್ ಮಲ್ದಿನ ಮಾತ ಸಾಮಾನ್ದ ಲಿಸ್ಟ್ ಅಂತಿರ್ತು ಡಿಸ್ಕ್ರಿಪ್ಷನ್ ಸೆಕ್ಷನ್ ಹಿಡು ಕೊರ್ಪೆ ಬೊಕ್ಕ ನೆಕ್ಸ್ಟ್ ಒಂಜಿ ಕಪ್ಪು ದಾತು ಕೊಜಪ್ ಪಾಡೊಂದುಲ್ಲೆ ಒಂದು ಕೊಜಪ್ ಮಸ್ತ್ ಕ್ರೀಮಿ ಬೊಕ್ಕ ಗಟ್ಟಿ ಉಂಡು ಪುಳಿ ಇಜ್ಜಿ ನಂದಿನಿದ ಕೊಜಪ್ ಬರ್ಪುಂಡು ಅವೇನ್ ಪಾಡೊಂದುಲ್ಲೆ ಯಾನ್ ಮುಲ್ಪ ಪುಳಿ ಇತ್ತಿನ ಕೊಜಪ್ಪುನ ಆ್ಯಡ್ ಮಲ್ಪೊಡ್ಚಿ ನಾನು ಒಂತೆ ಇಡೀ ಗರಂ ಮಸಾಲನ್ ಮುಲ್ಪ ಆ್ಯಡ್ ಮಲ್ಪೆರಂಡು ಯಾನ್ ಮುಲ್ಪ 4 ಏಲಕ್ಕಿ ಒಂಜಿ ಮಲ್ಲ ಕಪ್ಪುದ ಏಲಕ್ಕಿ 4 ಲವಂಗ ಒಂಜಿ ತುಂಡು ಕೆತ್ತೆ ಬೊಕ ಜಾವಿತ್ರಿದ ಎಲ್ಲಿ ಒಂಜಿ ಪೀಸ್ ಪಾಡುವೆ ನಿಕಲ್ಡ ಓ ಮಾತ ಗರಂ ಮಸಾಲ ಉಂಡು ಅವೇನ್ ಮಾತ ಒಂತೆಂತೆ ಪಾಡ್ಲೆ ಯಾನ್ ಯೂಸ್ ಮಲ್ದಿನೇನೆ ಪಾಡೋಡಿಂದಿಚ್ಚಿ ಇತ್ತಿನೇನ್ ಪಾಡ್ಯರಡೆ ಯಾವು ನನ್ನ ಒಂದೇನ್ ಮಾತ ಸಮ ಕಡೆದೊಂಜಿ ಸ್ಮೂತ್ ಪೇಸ್ಟ್ ಮಲ್ಪುಗ ಬೋಡಿತ್ತಿನ ಒಂತೆ ನೀರ್ಲ ಪಾಡೋಲಿ ಅಂಡ ಮಸ್ತ್ ನಿರ್ಪಟ್ ಮಲ್ಪೊಡ್ಚಿ ನೆಕ್ಸ್ಟ್ ನಮ್ಮ ಘೀ ರೋಸ್ಟ್ ಮಲ್ಪುಗ ಸುರುಕು ನಮ್ಮ 4-5 ಸ್ಪೂನ್ ದತ್ ನೆಯ್ ಪಾಡ್ಗ ಒಂದು ಘೀ ರೋಸ್ಟ್ ಮಲ್ತೊಂದುಲ್ಲ ನಮ್ಮ ಅಂಚದ್ ನೆಯ್ ಒಂತೆ ಜಾಸ್ತಿಯೇ ಪಾಡೋಡು ಹಾಪುಂಡು ನೆಯ್ ಒಂತೆ ಬೆಚ್ಚ ಆಯ್ಬೊಕ್ಕ ಅವೆ ಕೊಂಜಿ ಚುಟುಕಿದತ್ ಮೆತ್ತೆ ಪಾಡುವೆ ಮಸ್ತ್ ಜಾಸ್ತಿ ಮೆತ್ತೆ ಪಾಡ್ರೆ ಪೋಡ್ಸಿ ಇಜಿಂದೊಂತೆ ಕೈಪೆ ಹಾಪುಂಡು ಮಸ್ತ್ ಚೂರ್ ಪಾಡ್ಲೆ ಮೆತ್ತೆ ಒಂತೆ ಫ್ರೈ ಆಯ್ಬೊಕ್ಕ ಅವೆ ಕೊಂಜಿ ಸ್ಪೂನ್ ದಾತ್ ಜೀರ್ದೇರಿ ಪಾಡ್ಗ ಜೀರ್ದೇರಿ ಒಂತೆ ಫ್ರೈ ಆಯ್ಬೊಕ್ಕ ಅವೆ ಕೊಂಜಿ ಮಲ್ಲ ಸೈಜ್ನ ನೀರುಳ್ಳಿ ಸಣ್ಣ ಮೂರ್ದಿನ ಮುಲ್ಪ ಪಾಡೋಡು ನನ್ನ ನೀರುಳ್ಳಿ ನೈಟ್ ಶೋಕುಡ್ ಫ್ರೈ ಮಲ್ಪೋಡು ನೀರುಳ್ಳಿ ಒಂತೆ ಸಾಫ್ಟ್ ಆಯ್ನೆಟ್ಟ ಅವೇನ್ ಫ್ರೈ ಮಲ್ಪೋಡು ನೀರುಳ್ಳಿನ ಬ್ರೌನ್ ಮಲ್ಪೋಡಿಂದಿಜ್ಜಿ ಅಂಡ ಬ್ರೌನ್ ಆಯರೆ ಸ್ಟಾರ್ಟ್ ಆಯ್ನೆಟ್ಟ ನಮಕೊಂತೆ ಫ್ರೈ ಮಲ್ಪೋಡು ಹಾಪುಡು ನೆಕ್ಸ್ಟ್ ನಮ್ಮ 3/4 ಕಿಲೋದಾತು ಚಿಕನ್ ಮುಲ್ಪ ಪಾಡ್ಗ ಒಂದು ಚಿಕನ್ಗೆ ಯಾನೊಂತೆ ಮಂಜಲ್ದ ಪೊಡಿಲ ಉಪ್ಪುಲ ಪಾರ್ದಿತ್ತೆ 20 ನಿಮಿಷ ನನ್ನ ಒಂತೆ ಮಂಜಲ್ದ ಪೊಡಿ ಪಾಡ್ಗ ಚಿಕನನ್ನು ಹೈ ಫ್ಲೇಮಡ್ ಒಂಜಿರ್ದು 2 ನಿಮಿಷ ಫ್ರೈ ಮಲ್ಪೋಡು ಚಿಕನನ್ನು ಸ್ಟಾರ್ಟಿಂಗ್ ಏಪಲ ಹೈ ಫ್ಲೇಮ್ಡೆ ಫ್ರೈ ಮಲ್ಪೋಡು ಅಪ್ಪಗ ಅವೆತ್ತ ಔಟರ್ ಲೇಯರ್ ಲಾಕ್ ಹಾಪುಂಡು ಒಕ್ಕ ಅವೆತ್ತ ಉಲೈಡಿತ್ತಿನ ಜ್ಯೂಸಸ್ ಅವೆತ್ತ ಉಲೈಡಿ ಲಾಕ್ ಹಾಪುಂಡು ಅಂಚದ್ ನಮ್ಮ ಚಿಕನ್ ದುಂಬುಗು ಕುಕ್ ಮನ್ಪುನಾಗ ಅವೆತ್ತ ಜ್ಯೂಸ್ ಪೂರ ಪಿದೈ ಬರ್ಪುಜಿ ಅಂಚದ ಸಾಫ್ಟ್ ಉಪ್ಪುಂಡು ರಬ್ಬರ್ದ ಲಕ ಹಾಪುಜಿ ಒಂಜೆರ್ದು 2 ನಿಮಿಷ ಹೈ ಫ್ಲೇಮಡ್ ಫ್ರೈ ಮಲ್ತಿ ಬೊಕ್ಕ ಅವೆ ಕೊಂತೆ ಉಪ್ಪು ಪಾಡ್ಗ 2 ನಿಮಿಷ ಚಿಕನ್ ಫ್ರೈ ಮಲ್ತಾಯಿ ಬೊಕ್ಕ ನೆಕ್ ನಮ್ಮ ಕಡೆತಿನ ಮಸಾಲಾ ಪೇಸ್ಟ್ ಪಾಡ್ಗ ನಾನು ನೆತ್ತ ಮಾತೆರಿರ್ದು ಇಂಪಾರ್ಟೆಂಟ್ ಸ್ಟೆಪ್ಪು ದಾದ ಪಂಡ ಈ ಮಸಾಲ ನಮಕ್ ನೆಯ್ ತೊಟ್ಟಿಗೆ ಫ್ರೈ ಮಲ್ಪೋಡು ಕಮ್ಮಿಡ್ಲ ಅರ್ಧ ಗಂಟೆ ನೆಯ್ನ್ ಫ್ರೈ ಮಲ್ಪೋಡು ಘೀ ರೋಸ್ಟ್ದ 2 ಮೇನ್ ಪಾರ್ಟ್ಸ್ ದಾದ ಪಂಡ ಸುರುಕಾದ ಗಟ್ಟಿಡ್ ಘೀ ಪಂಡ ನೆಯ್ ಪಾಡ್ಲೆ ಬೊಕ್ಕ ನೆಕ್ಸ್ಟ್ ಸಮ ಈ ಮಸಾಲೋನು ರೋಸ್ಟ್ ಮಲ್ಪಲೆ ಕಮ್ಮಿಡ್ಲ ಅರ್ಧ ಗಂಟೆ ಮಸಾಲೋನ್ ನೆಯ್ ತೊಟ್ಟಿಗೆ ರೋಸ್ಟ್ ಮಲ್ಪೆರೋಂಡು ಐಕೆನತ್ತ ಪುದರ್ ಘೀ ರೋಸ್ಟ್ ಇಂದುಂಟು ಒಂತೆ ಬೇವ್ರೆಲ್ಲ ಪಾಡ್ಲೆ ಫ್ರೈ ಮಲ್ಪುನಾಗ ಬೇವ್ರೆನ ನೀರುಳ್ಳಿ ಫ್ರೈ ಮಲ್ಪುನಾಗಲ ಪಾಡೋಲಿ ಇತ್ತೆ ಮುಲ್ಪ ಯಾನ್ 2 ಸ್ಪೂನ್ ದಾತ್ ಕೊತ್ತಂಬರಿ ಪೊಡಿ ಪಂಡ ಕೊರಿಯಾಂಡರ್ ಪೌಡರ್ ಪಾಡುವೆ ಕೊತ್ತಂಬರಿ ಪೊಡಿ ಇಜ್ಜಿಂಡ ಮಸಾಲ ಕಡೆನಾಗನೇ 2-3 ಸ್ಪೂನ್ ದಾತು ಇಡೀ ಕೊತ್ತಂಬರಿ ಇಲ್ಲ ಪಾಡೋಲಿ ಘೀ ರೋಸ್ಟ ಕಾನ್ಸೆಪ್ಟ್ ಫಸ್ಟ್ಗೆ ಸ್ಟಾರ್ಟ್ ಆತೀನಿ ಕುಂದಾಪುರದ ಶೆಟ್ಟಿ ಲಂಚ್ ಹೋಮ್ ಪನ್ಬಿನ ರೆಸ್ಟೋರೆಂಟ್ ಅಪಗದ ಅವು ಚಿಕನ್ ಘೀ ರೋಸ್ಟ್ ಈತ್ ಹಿಟ್ಟಾಂಡ್ ಪಂಡ ಇತ್ತೆ ಚಿಕನ್ ಅತ್ತಂದೆ ಫಿಶ್ ಮಟನ್ ಪನ್ನೀರ್ ಮಶ್ರೂಮ್ ಇವನ್ ನುರ್ಗೆದಲ್ಲ ಘೀ ರೋಸ್ಟ್ ಮಲ್ಪುವಿರಿತ್ತೆ ಆತ ಹಿಟ್ಟಾತಂಡಿ ಈ ರೆಸಿಪಿ ಒಂದೇನು ಅರ್ಧ ಗಂಟೆ ರೋಸ್ಟ್ ಮಲ್ಪುನಾಗಲ್ಲ ನಡು 2 ಸ್ಪೂನ್ ನೆಯ್ ಪಾಡೊಂದುಪ್ಪುಲೆ ಮ್ಯಾಂಗ್ಳೂರ್ದ ಒಂಜಿ ಮಲ್ಲ ರೆಸ್ಟೋರೆಂಟ್ ಶೆಫ್ ಪಂಡದಿತ್ತೇರು 1 ಕಿಲೋ ಚಿಕನ್ದ ಘೀ ರೋಸ್ಟ್ ಹೋಟೆಲ್ ಮತ್ತ ಮಲ್ಪುನಾಗ 250-300 ಗ್ರಾಮ್ಸ್ ಮುಟ್ಟ ನೆಯ್ ಯೂಸ್ ಮಲ್ಪುವಿರ್ಗೆ ರೆಸ್ಟೋರೆಂಟ್ ಘೀ ರೋಸ್ಟ್ ಮಲ್ಪುನಾಗ ಅಂಚ ರೆಸ್ಟೋರೆಂಟ್ ದಲ್ಲಕ ಟೇಸ್ಟ್ ನಮಕ್ ಇಲ್ಲಡ್ಲ ಬರೋಡಾಂಡ ನಮಲ ಗಟ್ಟಿಡ್ ನೆಯ್ ಪಾಡೋಡ್ ಹಾಪುಂಡು ಒಂಜಿ 10 ನಿಮಿಷ ಆಯ್ಬೊಕ್ಕ ಯಾನೊಂತೆ ನೀರ್ ಪಾಡ್ಬೆ ದಾಯಪಂಡ ಎಂಕೊಂತೆ ಗ್ರೇವಿ ಬೋರ್ಡು ಘೀ ರೈಸ್ ತೊಟ್ಟಿಗೆ ತಿನಿಯರೆ ನಡು 2 ಚಮಟು ನೆಯ್ ಪಾಡೊಂದುಪ್ಪುಲೆ ನೆಟ್ ನೀರಿನ ಅಂಶ ಅಂತೆ ಉಂಡು ಅಂಚದೊಂದು ರಟೊಂದುಂಡು ಐಕ್ಯಾನ್ ಬಾಯ್ ದೀದ್ ಬೈಪಾವೆ ಗ್ಯಾಸ್ದ ಫ್ಲೇಮನ್ ಮೀಡಿಯಂ ದಿಪ್ಪೆ ಒಂಜಿ 5-6 ನಿಮಿಷ ಮುಟ್ಟ ನಡುಟು ಕೈಲ್ ಪಾಡೊಂದು ಪನ್ನ ಒಂದುಪ್ಪುಲೆ ಅಡಿಪಟ್ಟಂದಿಲಕ ತೂಲೆ 5 ನಿಮಿಷ ಬೊಕ್ಕ ಮುಲ್ಪ ನೆಯ್ ಶೋಕ್ ಮಸಾಲಾನ್ ಬುರ್ತುಂಡು ನೆಕ್ ನನ್ನ 1 ಸ್ಪೂನ್ ದಾತ್ ಗರಂ ಮಸಾಲ ಪೌಡರ್ ಪಾಡುವೆ ಇಜಿಂಡ ಚಿಕನ್ ಮಸಾಲ ಪೌಡರ್ ಪಾಡುವೆ ನಿಕ್ಲೆ ಗ್ರೇವಿ ಬುರ್ಚಿಂದ ಡ್ರೈ ಮನ್ಪೆರೆ ಎತ್ತಂಡ ಬಾಯಿ ದೀವಂದೆ ಹೈ ಫ್ಲೇಮಡ್ ಪಂದ ಒಂದೇ ಒಂಜಿ 5 ನಿಮಿಷ ಫ್ರೈ ಮಲ್ಪುಲೆ ಅಪಗ ಡ್ರೈ ಹಾಪುಂಡು ಬೊಕ್ಕ ನಿಕ್ಲೆಗೊಂತೆ ಗ್ರೇವಿ ಬೋರ್ಡ್ ಇತ್ತಂಡ ಮುಲ್ಪ ಒಂತೆ ಬೆಚ್ಚ ನೀರ್ ಪಾಡ್ಲೆ ಚೌಲಿ ನೀರ್ ಪಾಡೋಡ್ಚಿ ಬೆಚ್ಚ ನೀರ್ ಪಾಡ್ಲೆ ಟೋಟಲಿ ಈ ಗ್ರೇವಿನ ಅರ್ಧ ಗಂಟೆ ಮುಟ್ಟ ಫ್ರೈ ಮಲ್ಪೆರೆ ಉಂಡು
ಕಲರ್ಲ ಚೇಂಜ್ ಆಪುಂಡು ಒಂತೆ ಡಾರ್ಕ್ ಆಪುಂಡು ಗ್ರೇವಿದ ಕಲರ್ ಬೊಕ್ಕ ನೆಯ್ಲ ಗ್ರೇವಿರ್ದ ಎಡ್ಡೆ ಸೆಪರೇಟ್ ಆಪುಂಡು. ಗೀ ರೋಸ್ಟ್ ಮಲ್ಪುನಾಗ ಏಪಲ ಈ ರಡ್ಡು ವಿಷಯ ನೆನಪುದಿಲೆ ಅವೆತ್ತ ಪುದರಡೆ ಉಂಡು. ನೆಯ್ ಗಟ್ಟಿಡ್ ಬಾಡ್ಲೆ ಬೊಕ್ಕ ಮಸಾಲನ್ ಶೋಕು ರೋಸ್ಟ್ ಮನ್ಪುಲೆ ನೆಯ್ಟ್ ಕಮ್ಮಿಡ್ಲ ಅರ್ಧ ಗಂಟೆ ಮುಟ್ಟ. ನನ್ನ ನೆಕ್ಸ್ಟ್ ಯಾನ್ ಮುಲ್ಪ ಒಂತೆ ಬೆಚ್ಚ ಮಲ್ದಿನ ಕಸೂರಿ ಮೇತಿನ ಆ್ಯಡ್ ಮನ್ಪುವೆ. ಪ್ಯಾನ್ ಎಡ್ ಕಸೂರಿ ಮೇತಿನ ಒಂಜಿ 10 ಸೆಕೆಂಡ್ ಮುಟ್ಟ ಏನು ಬೆಚ್ಚ ಪುಟ್ಟದಿತ್ತೆ. ಅವೇನು ಮುಲ್ಪ ಕೈತ ನಡುಟ್ಟು ಇಂಚ ಕ್ರಶ್ ಮಲ್ತದು ಕಸೂರಿ ಮೇತಿನ ಪಾಡ್ರಂಡು. ಕಸೂರಿ ಮೇತಿ ಪಾಡಿ ಬೊಕ್ಕ ಗ್ಯಾಸನ್ನು ಬಂದ್ ಮನ್ಪುಲೆ. ಅಡೆಗೆ ನಮ್ಮ ಮ್ಯಾಂಗ್ಳೂರ್ ಸ್ಟೈಲ್ದ ಗ್ರೀನ್ ಚಿಕನ್ ಘೀ ರೋಸ್ಟ್ ರೆಡಿ ಆಪುಂಡು. ಅವರು ನಿಕುಲ್ನ ಈ ರೆಸಿಪಿ ಟ್ರೈ ಮಲ್ಪುಲೆ ಇಲ್ಲಟ್ ನಿಕುಲ್ನಲ ಫೇವ್ರೇಟ್ ಆಪುಂಡು. ನೀರು ದೋಸೆ ಪರೋಟ ಘೀ ರೈಸ್ ಈಜಿಂಡ ವೈಟ್ ರೈಸ್ ತೊಟ್ಟಿಗೆ ಬಾರಿ ಶೋಕ್ ಆಪುಂಡು. ಇಲ್ಲಡ್ ಬಿನ್ನೇರ್ ವರ್ಪಿನಕುಲು ಇತ್ತೆರಡ ಅಪಗಲ್ಲ ಮಲ್ಪೊಲಿ ಒಂದು ಪೊಸತ್ ಡಿಶ್. ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪುಲೆ, ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಬರಿಟಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪುಲೆ. ಅಪಗ ಎನ್ನ ನನ್ನ ದುಂಬುಗೆ ಅಪ್ಲೋಡ್ ಮಲ್ತಿನ ಮಾತ ವಿಡಿಯೋಸ್ದ ನೋಟಿಫಿಕೇಶನ್ಸ್ ತಿಕ್ಲಿಕ್ಕೆ ತಿಕ್ಕೊಂಡು ನಿಖಿಲ್ನದಾಲ ಡೌಟ್ಸ್ ಒಪಿನಿಯನ್ಸ್ ಇಜಿಂಡ ಎಂಕಿಂದದಾಲ ಸಜೆಷನ್ಸ್ ಇತ್ತಂಡ ಅವೆಲ್ಲ ಕಾಮೆಂಟ್ ಸೆಕ್ಷನ್ ಇಡ್ ಬನ್ಲೆ. ರೆಸಿಪಿ ಟ್ರೈ ಮಲ್ತಾಡ ಎಂಚ ಅಂಡಿಂದ ಅವೆಲ್ಲ ಕಾಮೆಂಟ್ ಸೆಕ್ಷನ್ ಇಡ್ ಬನ್ಲೆ. ಥ್ಯಾಂಕ್ ಯು ಸೋ ಮಚ್.